ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲು ಒಂಜಿ ಲೈಕ್ ಕೊರ್ಲೆ ಫಸ್ಟ್ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಪ್ಲೀಸ್ ಎಂಕ್ ಫುಲ್ಲು ಸಪೋರ್ಟ್ ಮಲ್ಪುಲೆ ನಿಕ್ಲೆನ ಎಂಕ್ ಸಪೋರ್ಟ್ ಮುಖ್ಯ ಎಂಕ್ ಈತ್ ಐನ್ ಸಾರ ಚಿಲ್ಲರ ಕಡತ್ತೇರು ಸಬ್ಸ್ಕ್ರೈಬರ್ ನಕಲ್ ಅಂಡ ಎಂಕ್ ತೂಪುನ ಮಸ್ತ್ ಕಮ್ಮಿ ಆಪುಂಡು ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ ತೂಲೆ ದಾದೆಕ್ಕಂದು ಗೊತ್ತುಜ್ಜಿ ಕಮೆಂಟ್ ಎಲ್ಲ ಕಮ್ಮಿ ಬೊಕ್ಕ ತೂಪುನಕ್ಕೆಲ್ಲ ಪೂರ ಮಸ್ತ್ ಕಮ್ಮಿ ಉಲ್ಲೇರು ಪ್ಲೀಸ್ ನಿಕ್ಲ್ನ ಸಪೋರ್ಟ್ ಮುಖ್ಯ ಎಂಕ್ ನಿಕ್ಲ್ನೇ ಇಲ್ಲದ ಒಂಜಿ ಇಲ್ಲದ ಆಲು ಬಂಡದೆ ನಾನು ಎನ್ನಲೆ ಪ್ಲೀಸ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎಂಕ್ ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಖುಷಿಟ್ಟುಲ್ಲಾರು ನೆನ್ನುವೆ ಅಂಚೆನೆ ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಎಂಕೊಂಜಿ ಕೋರಿಯರ್ ಬೈದಂಡು ನಾನು ತೂಲೆ ಕೋರಿಯರ್ ಬೈದನು ಎಂಕೊಂಜಿ ಏರ್ ಕಡಪುಡ್ದು ದಾದಂದು ಪೂರ ಏನು ಪನ್ಪೆ ಈ ಕೋರಿಯರ್ದುಲ್ಲ ಎಂಚಿನುಂಡು ನಿಕಲ್ ತೂಲೆ ಎನ್ನ ಮಗೆ ಬೇಗ ಒಡೆತ್ತದೆ ಬತ್ತಿ ವೇಟಿಗೆ ಐಸೆ ಗೊತ್ತುಜ್ಜ ಅಂದಾಲ ಅಂಚ ಅಂದೆ ತೂಲೆ ಬಿತ್ತು ಪೂರ ತರಕಾರಿದ ಬಿತ್ತು ಪೂರ ಕಡಪುಡ್ದೇರು ಬದನೆದ ಪೂರ ಬಿತ್ತೆಲ್ಲ ಉಂಡು ತೂಲೆ ಕಂಚಾಲ್ದ ಪೀರೆದ ಪೂರ ಬಿತ್ತೆಲ್ಲ ಕಡಪುಡ್ದೇರು ಒಂದು ಬದನೆದ ಬಿತ್ತು ಎಂದು ಗೊತ್ತಾಪುಂಡು ತೋನಾಗಾನೆ ಒಂದು ಪದ್ಪೆದ ಬಿತ್ತೆ ಆನೊಂದು ಕ್ರೇಟಡ್ ಪದ್ಪೆದ ಬಿತ್ತಬಾರ್ದು ನಿಕ್ಲೆಗ್ ಎಂಚ ದೈ ಮಲ್ಪುನೊಂದು ಅಂತ ತೋಚ್ಪಾವೆ ರಡ್ಡು ನಮ್ದು ಪದ್ಪೆದ ಬಿತ್ತು ಕಡಪುಡ್ದೇರು ನಿಕ್ಲೆಲ್ಲ ಟ್ರೈ ಮಲ್ಪೊಲಿ ಹೂ ಬೋರ್ಡ್ ಅವು ಬಿತ್ತು ಪೂರ ಉಂಡು ಮಾತ ಮುಲ್ಲಂಗಿದ ಪ್ರತಿ ಒಂಜಿ ಎತ್ತಲ್ಲ ಉಂಡು ಬಿತ್ತು ಮುಲ್ಲಂಗಿದ ಬಿತ್ತ ದಿಪ್ಪೋಡು ಹೆಚ್ಚಿನ ಅಂಶ ಮಾತೆತ್ತರ ಹೆಂಗೆ ಅಂಚ ಗುರ್ತ ಹೆಜ್ಜಿ ಅಂಚ ಪನ್ಯಾನ ಪ್ರತಿ ಒಂಜಿ ತೌತೆದ ಪೂರ ಉಂಡು ಪೀರೆದ ಪೂರ ಪಂತೆ ಪೂರ ಬಿತ್ತಲ ಕೊಡ್ದು ಕಡಪುಡ್ದೇರು ನಿಕ್ಕುಲ ಟ್ರೈ ಮಲ್ಪುಲೆ ಭಾರಿ ಸುಲಭೋಡು ನಮಕ್ ರಡೇ ದಿನೊಟ್ಟು ನಮಕ್ ಕೋರಿಯರ್ ಮಲ್ಪೆರು ಪೋಸ್ಟುಡು ಕಡಪುಡ್ದೇರು ರಡೇ ದಿನೊಟ್ಟು ತೂಲೆ ಈತ್ ಬಿತ್ತಗ್ ಎಂಕ್ ಹೆಚ್ಚಾತಜ್ಜಿ ಕಮ್ಮಿ ಆಪುಂಡು 290 ಅನ್ನ ಆತಂಡು ಒಂಜಿ ಕಟ್ಟು ರಡ್ಡು ಮೂಜಿ 4 5 6 7 8 9 10 ಒಂಜಿ 16 ಬಕೆಟ್ ಉಂಡು ತೂಲೆ ಇಂಚ ಕೊರ್ದು ಕಡಪುರುವೆರು ಯಾನ್ನಿಕ್ಲೆಗ್ ಅರ್ನ ನಂಬರ್ಲ ಕೊರ್ಪೆ ಅರ್ನ ಯೂಟ್ಯೂಬ್ ಉಂಡು ಅನ್ನ ಈ ವಿಡಿಯೋಡು ಅರ್ನ ನಂಬರ್ ಕೊರ್ಪೆ ನಿಕುಲ್ಲ ದೆತೊನೊಲಿ ರಡೇ ದಿನೊಟ್ಟು ಕಡಪುರುವೆರು ಪ್ರತಿ ಒಂಜಿ ಥರ ಬಿತ್ತುಂಡು ಕೆಂಬುಡೆ ನಮ್ದ ಸುರೆ ಹೂ ಬೋರ್ಡ್ ಐತ ಪೂರ ಉಂಡು ತೂಲೆ ಯೂಟ್ಯೂಬ್ ಚಾನಲ್ ತೂಲೆ ಅರ್ನ ಯೂಟ್ಯೂಬ್ ಚಾನಲ್ಗ್ ನಿಕುಲು ಫೋನ್ ನಂಬರ್ ಉಂಡು ಮುಲ್ಪ ತೂಲೆ 9019973134 ಫೋನ್ ನಂಬರ್ ಉಂಡು ಐಕನಿಕ್ಲೆಗ್ ಫೋನ್ ಮಲ್ಪೊಲಿ ಅರ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಐನೆ ತೂದಿ ಆನ್ಲ ಕನತ್ತೀನಿ ಅಂಚ
ಯಾನ್ಲ ತರಕಾರಿ ತರಕಾರಿದ ಬಿತ್ತು ಬೋಡು ಅರ್ನಡೆಗೆ ಪೋಂಡ ನಿಕ್ಲೆಗ್ ದೈ ಕೂಡ ಕೊರ್ಪೇರಿಗೆ ತರಕಾರಿದ ಬಿತ್ತು ಬೋಡು ಉಂಡು ತೋಲೆ ಫೋನ್ ನಂಬರ್ ಯಾನ್ ಪಂಡೆ ಕುಡಾಯಿಟ್ಟು ಸ್ಕ್ರೀನ್ ಪಾರ್ದೇರು ಫೋನ್ ನಂಬರ್. ಈ ವಿಡಿಯೋನ ಮಾತೆರೆಗಲ ಕಡಪುರ್ಲೆ ಫ್ರೆಂಡ್ಸ್ ಮಸ್ತ್ ಶೇರ್ ಮಲ್ಪುಲೆ. ಬಿತ್ತು ಬೋಡು ಅವು ಉಂಡು ತರಕಾರಿದ ಬಸಾಲೆ ಕೂಡ ಉಂಡು. ಮಸಾಲೆ ಬೋಂಡಲ್ಲ ನಡ್ರೆ ಕನವಲಿ ನಮಕ್ ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲಾರು ಮಾತೆರ್ಲ ಕುಸಿಟುಲ್ಲಾರು ನೆನ್ವೆ ಯಾನ್ ಇನಿ ಒಂಜಿ ಎಂಜಿನೆತ್ತ ವೀಡಿಯೋ ಮಲ್ತೊಂದುಲ್ಲೆ ಬಂಡ ಸಂಪೂರ್ಣ ಸಹಜ ಕೃಷಿ ಯೂಟ್ಯೂಬ್ ಚಾನಲ್ ಒಂಜುಂಡು. ನಮ್ಮ ಐನ್ ಯಾನ್ ಈ ವಿಡಿಯೋಡು ಐತ ಯೂಟ್ಯೂಬ್ದ ಅಂದೇನು ಲಿಂಕ್ನ ಪೂರ ನೆಟ್ ಪಾಡುವೆ ದಾಯ ಪಂಡೆ ಅನರ್ನ ಕೈರ್ದು ತರಕಾರಿದ ಬಿತ್ತು ಅಂತ ಕನ ಇದೆ ಅವಳ ನೆಟ್ಟು ಉಂಡು. ಯಾನ್ ನಿಕ್ಲೆಗೆ ತೋಜ್ಪ ಒಂದುಲ್ಲ ಇಟ್ಟು ಈ ವಿಡಿಯೋಡು ನಿಕ್ಲೆಗೆ ಏರೇ ಪೂರ ತರಕಾರಿದ ಬಿತ್ತು ಬೊಕ್ಕ ನಮ್ಮ ಮುಲ್ಲಂಗಿದ ಬೊಕ್ಕ ಅಡೆಗೆ ಪೋಂಡ ಪ್ರತಿ ಒಂಜೆತ್ತಲ ದೈ ಕೊರ್ಪೇರಿಗೆ ಅಡೆಗೆ ಪೋಂಡ ಪಂಡೇರು ಇಡೆಗೆ ಪೋಂಡ ಯಾನ್ಲ ಯೂಟ್ಯೂಬ್ ತೂದೇ ಐಟ್ ಸ್ಕ್ರೀನ್ಡ್ ಇತ್ತುಂಡು ಇಂಚಿನ ಬಂಡ ನಂಬರ್ ಇತ್ತುಂಡು ಯಾನ್ ಫೋನ್ ದೆಪ್ಪ ಏರುಂದು ಲೆಕ್ಕ ಮಾಡ್ತಿತ್ತೆ. ಕೆಲವು ದಾಖಲೆ ಯೂಟ್ಯೂಬ್ ಚಾನಲ್ ದಾಖಲೆ ಫೋನ್ ಪೂರ ದೆಪ್ಪುಜೇರು ಕಿರಿಕಿರಿ ಆಪುನೊಂದು ಫೋನ್ ದೆಪ್ಪುಜೇರು ಆಮೇಲೆ ಅನ್ಯಾರು ಸಡನ ಫೋನ್ ದೆತ್ತೇರು ದೆತ್ತುದೆಂಕೊಂತ ಒಂದು ನೆತ್ತ ಬಿತ್ತು ಪೂರ ಬೋರ್ಡ್ ಇತ್ತು ನನ್ನ ಬಂಡೆ ಇಂಚಿನ ಬೋರ್ಡು ಒಂದು ಪೂರ ನಮ್ಮನ ಅಡ್ರೆಸ್ ಇಲ್ಲದ ಫುಲ್ಲು ಕೊರೋಡು ಆರು ಪೋಸ್ಟ್ ಕಡಪುರ್ದೇರು ಅಡೇ ದಿನೊಟ್ಟು ಕಡಪುರ್ದೇರು ಇಂಕೆ ಸುಮಾರು 16 ಪ್ಯಾಕೆಟ್ ಬಿತ್ತು ಉಂಡು. ಆವೊಲಿ ಯಾನು ಸಾಧಾರಣ ಬಿತ್ತು ಮಾಡಿ ಅವಕ್ಕೆ ಯಾನೆ ಕೊಚ್ಚಿದು ಪೂರ ಪಾಡೋಡು ಅದಕ್ಕೋಸ್ಕರ ಅಂತ ಒಂಜಿ ಕ್ರೇಟಡ್ ನೆತ್ತ ಬಿತ್ತು ಪಾಡ್ದೆ ಪದ್ಪೆದ ಒಂಜಿ ಕ್ರೇಟಡ್ ಬಿತ್ತು ಪಾಡ್ದೆ ನಿಕ್ಲೆಗೆ ಐತ ಪೂರ ದೈ ಆಯಿನಿ ಪದ್ಪೆ ಆಯಿನಿ ಐದು ತೋಜ್ಪಾವೆ ನಿತ್ತ ಬೊರ್ಚಿ ಕೊಡ್ಡಿ ಅಂದೆ ಪೂರ ಇತ್ತ ಬೊರ್ಚಿ ಪಾಡ್ದೆ ಕೋಡೆನ ಅಂಚ ಮಕ್ಕಳ ಕೆಲವು ಮುಲ್ಲಂಗಿದ ಒಂದು ಪೂರ ಉಂಡು ಅವು ಏರೇನಂಡ ಜನ ಮಾಲ್ತದೆ ಅನ್ ಬಿತ್ತು ಪಾಡ್ಪಾವಡಾತ್ರೆ ಎಂಕ ಬಂಗ ಹಾಕೊಂಡು ಅಂಚ ನಿಕುಲು ಯಾನ್ ಯೂಟ್ಯೂಬ್ ಲಾಸ್ಟ್ ಮುಟ್ಟ ತೂಲೆ ಬೊಕ್ಕ ಕುಡ ಯಾನೊಂದು ಸುಗರ್ದ ಮರ್ದು ಒಂಜಿ ದೆತೊನೊಂದುಲ್ಲೆ ಅವು ಯಾನ್ ಮಾತ್ರೆ ಬುರ್ತೆ ಅಂದ್ಬಂಡೆ ಯಾನೊಂಜಿ ನಮಕ್ ವೈಟ್ ಕಮ್ಮಿ ಆಪುಂದು ನಮ್ಮ ಜೀವಗೂ ನಮ್ಮ ಹೆಲ್ತ್ಗೆ ಯಾನೊಂಜಿ ದುಂಬೆ ಸುಗರ್ದು ಒಂಜಿ ಡಬ್ಬದ ಪಾರ್ದಿತ್ತೆ ಅವು ಹೆಂಗೆ ಆಯ್ಜಿ ಅವು ಎಂಜಿನ ಬಂಡ ಹೆಚ್ಚು ಕಮ್ಮಿ ಆಪುಂಡು ದೆತೊನ್ನ ಮಾತ ಎಂಕ್ ದಾದನ ನಮಕ್ ಕೆಲವು ನಮ್ಮ ಆಯುರ್ವೇದಿಕ್ ಮರ್ದ ಆಪುಜಿ ನಮಕ್ ಅದಕ್ಕೋಸ್ಕರ ಯಾನು ಕುಡೊಂಜಿ ಒಂದು ಅವು ಯಾನಿಕ್ಲ ದುಂಬೆ ಪಂತೆ ಎಂಜಿನ ಬಂಡ ಅರ್ಧ ಮಾತ್ರೆ ಹಿಡ್ದು ಕಾಲು ಮಲ್ತದು ಕ್ರಮೇಣ ಬಿಡೊಂದು ಬಾರ್ಲೆ ಸುಗರ್ಗೆ ಹೊರನೇ ಬೇತ ನಮ್ಮ ಮರ್ದೆತ್ತೋನು ಮಾಡದು ಮಾತ್ರೇನು ಕ್ರಮೇಣ ಚೂರು ಕಮ್ಮಿ ಮಲ್ತದ ಬೊಕ್ಕ ಬೇತೆ ಮರ್ದು ಮಲ್ಪೋಡು ತೂಲೆ ಯಾನು ಒಂದು ಒಂಜಿ ಮರ್ದು ದೆತೊನೊಂದುಲ್ಲೆ. ನೊಂಜಿ ಯಾನ್ ಮರ್ದು ದೆತೊನೊಂದುಲ್ಲೆ ಅವು ಎಂಚಿನ ಬಂಡ ಅಂದೆ ನೆಟ್ ಅಂದೆ ಈ ಗೀಟು ದಡೆ ಮುಟ್ಟ ಈ ಮರ್ದು ದೆತೊನೋಡು ಫಸ್ಟಿಗೆ ಚೂರು ದೆತೊಂಡ್ರೆ ಫಸ್ಟಿಗೆ ಒಂಜಿ ಈತೆ ತೊಂಡ್ರೆ ಫಸ್ಟಿಗೆ ನೆಟ್ ನಂಬರ್ ಉಂಡು ಫಸ್ಟಿಗೆ ಒಂಜಿ ಅಕಲ್ ನಂಬರ್ ಪಾರ್ದು ಕೊರ್ಪೇರು ಅನ್ನಟೆ ಸಿದ್ದಗಟ್ಟೆ ಹಿಡ್ದೆ ತೊಂದು ಒಂದು ನೆಟ್ ಮೋದಿ ಕ್ಯಾರೆಡ್ ತಿಕ್ಕೊಂಡು ಹೆಚ್ಚಾದ ನಮ್ಮ ಮೆಡಿಕಲ್ ತಿಕ್ಕುಜಿ ಆಯುರ್ವೇದಿಕ್ ಫಸ್ಟಿಗೆ ಐನ್
ನೆಟ್ ನಂಬರ್ ಉಂಡು 5 ನಂಬರ್ ಹಿಡ್ದೆತ್ತು ನೋಡು ಬೊಕ್ಕ 10 ನಂಬರ್ ಬೊಕ್ಕ ಲಾಸ್ಟ್ 15 ನಂಬರ್ ಮುಟ್ಟು ಉಂಡು ಅಂಚ 2 ದಿನ ಬುಡ್ದು ಒಂಜಿ 5 ನಂಬರ್ ಮುಟ್ಟ 2 ದಿನ ದೆತ್ತು ನೋಡು ಬೊಲ್ಪುಗುಲ ಬೈಯಾಗಲ ಬೊಕ್ಕ ಒಂಜಿ 2 ದಿನ ಬುಡ್ದು 7 ನಂಬರ್ ದೆತ್ತೊಂಡು ಬೊಕ್ಕ 2 ದಿನ ಬುಡ್ದು ಫುಲ್ಲು ಈತೆತ್ತು ನೋಡು ನೆಕ್ಕುಂಡಾತೆ ಒಂಜಿ ಲೋಟೆಡ್ ಪಾರ್ದು ಈತ್ ಮರ್ದಗ್ ಲೋಟೆಡ್ ಒಂಜಿ ಅರ್ಧ ಕೊಂಡೆ ಒಂಜಿ ಕೊಂಡೆ ನೀರಿಗಲ ಈತೇನು ಪಾರ್ದು ಪರ್ನಾಂಡು ದಿನೋಲ ಬುಲ್ಪು ಬಜ್ಜಿ ಬಂಜಿಗೆ ಐರ್ದು ಬೊಕ್ಕ ರಾತ್ರಿ ಎಲ್ಲ ಅಂಚೇನೆ ಬೇಗನೆ ಒಂಜಿ 7 ಗಂಟೆಗೆ ದೆತ್ತೋ ನೋಡು ನೆನ್ನ ದಾಯಿಂದ ಬಂಡ ಐರ್ದೊಕ್ಕ ನಮ್ಮ ಮನಸ್ ಮಲ್ಪುವತ್ತೆ ಐಕ್ ಅಂಚೆ ದೆತ್ತೋ ನೋಡು ಅಂಚೆ ದೆತ್ತೊಂಡ ಒಂದು ಸುಗರ್ ಮಸ್ತ್ ಕಮ್ಮಿ ಆತುಂಡು ಯಾನು ಮಾತ್ರೆನೆ ದೆತ್ತೊನೊಂದು ಇಜ್ಜ ನತ್ತನ ಅರ್ಧ ಮಾತ್ರೆ ಒಂಚೂರು ಚಾಲ್ ಮಲ್ತೀತು ನಾವು ನಮಕ್ ಒರೋರ ಸುಗರ್ ಒಂಚೂರು ಚೀಪೆ ಪೂರ ತಿನ್ನಾಗ ಒಂಚೂರು ನೀರು ಪಾರ್ಪುನ ಪೂರ ಕಮ್ಮಿ ಅಂಡ ಒರೋರ ಮಾತ್ರೆ ಸುಗರ್ ನಮಕ್ ಜಾಸ್ತಿ ಆಪುನು ಏಪಲ ಆತು ಒರೋರ ಅಪ್ಪಾಗ ನಮ್ಮ ಟೆಸ್ಟ್ಗೊಂದು ಬಂಡಾಕ್ಲು ಪನ್ಪೇರು 300 200 ಮಾತ್ರೆ ದೆತ್ತೊನೊಡೆಂದು ಪನ್ಪೇರು ಅಂಚಾದ ಒಂತ ಸಮಯ ಮಾತ್ರೆ ದೆತ್ತೊಂಡೆ ಒಂಜಿ 6 ತಿಂಗಳದನ್ನ ಮಾತ್ರೆ ದೆತ್ತೊಂಡೆ ಬೊಕ್ಕೈತ ಮಾತ್ರೆ ದೆತ್ತೊನ್ನ ಬುಡ್ತದೆ ಆಯ್ಗೆ ದೆತ್ತೊನ್ನ ಬುಡ್ತೆ ಬಂಡೆ ಎಂಕ್ ಮಸ್ತ್ ಸುಸ್ತಾವಂತುಂಡು ಎಂಕ್ ಕೆಲಸ ಪೂರ ಮಲ್ಪರ ಒಂದು ಇಜ್ಜಾಂಡು ಒಂಜಿ ಕಿದೆ ದೆಕ್ಕರ ಆವಡ್ ಪೆತ್ತ ಅನ್ಕೊನೋದು ಕಟ್ಟರ ಆವಡ್ ಕುಂಟರ್ದು ನಗಲ ಬಚ್ಚುನಿ ಎಂಕ್ ಮಸ್ತ್ ಸುಸ್ತು ಕುಗ್ಗಿವೇರ್ದುಲೆ ಮಸ್ತ್ ಕುಗ್ಗಿದು ಪೋಪೇರ್ದುಲೆ ಅಂಚ ಒಂದಿತ್ತು ಹೆಂಗೆ ಬೇಜಾರಾವಂತುಂಡು ಇತ್ತೇ ನೆಂಚ ಅಂಡ ನನ್ನ ಪ್ರಾಯ ನೆಂಚಪ್ಪ ಅಂತ ಆವೋದು ನಿತ್ತು ಹೆಂಗೆ ಬೊಕ್ಕ ಈ ಮಾತ್ರೆ ದೆತ್ತೊಂಡು ಬಡವುಲ ಪೂರ ಕಮ್ಮಿ ಬಡವು ಪೂರ ಆವೊಂದು ಇಜ್ಜಾಂಡದಲ್ಲ ಉಂಡಿಜಿಂಡಲ ಆಪೇದುಂಡು ಅಂಚದಪ್ಪುನಾಗ ಐದೊಕ್ಯಾನು ಐನು ಮಾತ್ರೆ ದೆತ್ತೊನ್ನೇ ಕಮ್ಮಿ ಮಲ್ತದ್ದು ನೀರು ಪೂರ ಜಾಸ್ತಿ ಬರ್ದು ಮೆತ್ತೆ ತಿಂದದ್ದು ಪಜ್ಜಿ ಮೆತ್ತೆ ಕಾಂಡೆ ಬೈಯಾಡು ತಿನ್ನುವಂತೆ ಬೊಕ್ಕ ಕಂಟ್ರೋಲ್ ಬರಡು ನಮಕ್ ಸುಗರ್ ಹೆಚ್ಚಂಡು ಗೊತ್ತಾಪುಂಡು ಪತ್ತ ತಿಗಲೆದ ಪಸ್ಸೆ ಆಜುನು ಸುಗರ್ ಕಂಪ್ಲೀಟ್ ಲೋ ಅಂಡಲ ಪಸ್ಸೆ ಆಜುಂಡು ತಿಗಲೆಡು ಉದೊಂಡೆಡು ಪಸ್ಸೆ ಆಜುನು ಪಕ್ಕ ಬೊಕ್ಕ ಜಾಸ್ತಿ ಅಂಡಲ ಅಂಚೆನೆ ಒಂದು ಪಕ್ಕ ಪಸ್ಸೆ ಆಜುನು ತಿಗಲದ ಸರಿ ನೀರು ಪರೊಂದಿತ್ತೆ ಬೊಕ್ಕ ಯಾನು ನೆತ್ತ ಮಸ್ತ್ ನೀರು ಒಂತತ್ತು ಏತು ತೀರ್ಂಡ ಆತು ನೀರು ಪರೊಂದಿತ್ತೆ ಯಾನು ಐದು ಕಂಚ ಮೆತ್ತೆ ಕಾಂಡೆ ಬೈಯಾಡು ಮೆತ್ತೆ ಪೊಡಿ ಮಲ್ತು ತಿನ್ನೊಂದಿತ್ತೆ ನಾನು ಕಾಲು ಜೀರ್ದೆ ಇರ್ತ ಕಷಾಯ ಮಲ್ತು ಪರ್ರೆಸೂರು ಮಲ್ತೆ ಒಂಜಿ ಕಾಂಡೆ ಒಂಜಿ ಕಾಲು ಕೊಂಡೆದಾತು ಬೊಕ್ಕ ಕೂಡ ಬೈಯಾಡು ಒಂಜಿ ಕಾಲು ಕೊಂಡೆದಾತು ಮೂದಿನೊಕ್ಕೊರಂಚ ಪರ್ರೆಸೂರು ಮಲ್ತೆ ಎಂಚಾಂಡಲ ಮಾತ್ರೆಯನ್ನು ಸುಲಾಬೋಡೆ ಮಾತ್ರೆ ಬುಡ್ದು ಬುಡಿಯೇನು ಬೋಡ್ರೇನೆ ಬೊಡ್ಚಿ ಬಂಡದು ನಿಕ್ಲು ಟ್ರೈ ಮಲ್ಪುಲೆ ಸುಲಾಬೋಡು ಮಾತ್ರೆ ಬುಡ್ದು ಬುಡ್ಲೆ ಮಸ್ತ್ ಪ್ರಾಯ ಆಯ್ನ ಅಕ್ಲೆಗ್ ತಿನ್ನೊಂದು ಎತ್ತು ನಕ್ಲೆಗ್ ಎಣ್ಣೆ ಅಲ್ಪಾರ್ಲ ಆಪುಜಿ ಬೊಕ ಜವಾನೇರು ಎತ್ತ ಜೋಕ್ಲೆಗ್ಲ ಸುಗರ್ ಶುರು ಆಪುಂಡು ಅಲ್ಲಿ ಚಿತ್ರ ಆತು ಸುಗರ್ ಕೆಲಕ್ಲೆಗ್ ಎಡ್ಡೆ ಆಪುಜಿ ಎಂಕ್ ಸುಗರ್ ಇತ್ತುಂಡಲ್ಲ ಸುಗರ್ ಇಜ್ಜಿಂದು ಅನ್ಪುನು ಸುಗರ್ ನಮನ ಮೇಯ್ಟ್ ಸುಗರ್ BP ಇಪ್ಪುಂಡೆ ನಮನ ನೆತ್ತೆರ್ಡು ಪೂರ ಇಪ್ಪುಂಡೆ ಅವು ಜೋರು ಆರ್ಲ ಬಲ್ಲಿ ಅಲಕ್ಕ ಡೌನ್ ಆರ್ಲ ಬಲ್ಲಿ ಅಂಚ ಪೂರ ಬೊಕ್ಕ ನಮಕ್ ಐತ ಮೀತ್ ನಮ್ಮ ಸೀಕ್ ದಿವಸ ನಾಚಿಗೆ ಅಂದಿಜ್ಜಿ ಅವು ಸೀಕ್ ಪೂರ ಎಂಜಿನ ಅಲ್ಪಾರ್ಲ ಆಪುಜಿ ನಮ್ಮ ತಿನ್ಪುನೆಟ್ಟು ಎಂಜಿನೆಟ್ಟ ಅನ್ಲ ಎತ್ತು ಆಸೆ ಅದು ನಮಕ್ ಸೀಕ್ ಬರ್ಪುನು ಸೀಕ್ ನಾಚಿಗೆ ಇಜ್ಜಿದಲ್ಲ 100 ಆಪುಜಿಂದಲ್ಲ ಇಜ್ಜಿ ಅವು ಇತ್ತೇನು ಮಾತ್ರೆನೇ ದೆತ್ತೊನೊಂದು ಇಜ್ಜಿ ಆಡೆ ಅಂತ ಎಷ್ಟಿಗ್ಲ ಪೋತುಜ್ಜಿ ಹೆಂಗೆ ಗೊತ್ತಾಪುಂಡು ಸುಗರ್ ಜಾಸ್ತಿ ಇತ್ತು ನಮಕ್ಕೆ ಗೊತ್ತಾಪುಂಡು ದೊಂಡೆದ ಪಸೆ ಅಜ್ಜುನ ಬೊಕ್ಕ ಅಂಚ ಪೂರ ನಮಕ್ಕೆ ಗೊತ್ತಾಪುಂಡು ಎಂಕ್ ನಾರ್ಮಲ್ ಉಂಡು ಆಪುಂಡು ಸುಗರ್ ಐಕೆ ಟೆಸ್ಟ್ ಪೋತುಜ್ಜಿ ನಾನು ಟೆಸ್ಟಿಗೆ ಪೋಡಿ ಎಂಕ್ ಅವು ನಿನ್ನೆ ಅನ್ ಪರೊಂದುಲ್ಲ ಅಂಚಾದ ಟೆಸ್ಟಿಗೆ ಪೋತುಜ್ಜಿ ಬೊಕ್ಕ ಮುಗ್ಗಿನಿ ನೆನ್ನ ತರ್ಪಣ್ಣಾಂಡು ಕೂಡ ಅಂಚ ಐಕೆ ಟೆಸ್ಟಿಗೆ ಪೋತುಜ್ಜಿ ದಾಲಜ್ಜಿ ಅಂಚ ನಿಕುಲ್ಲ ಟ್ರೈ ಮಲ್ಪಲೆ ನೆನ್ನ ದೆತ್ತೊನ್ಲಾರ ಆಪುಂಡು ನೆತ್ತ ಫೋಟೋಲ ಯಾನ್ ದೆತ್ತದು ನಿಕ್ಲೆ ಪಾಡುವೇನು ಗೊತ್ತಾಯ್ಜಿಂದಂಡ ಟ್ರೈ ಮಲ್ಪುಲೆ ಸುಗರ್ ಮಾತ್ರೆ ತಿಂದರೆ ಪೋರ್ಚಿ ಬೊಕ್ಕ ನಮಕ್ ಬಡ ಆಪುನು ಅನ್ಪ ಸುಗರ್ಡ್ ಬಡ ಆಪುನೊಂದು ಬಡನ ರಾಧನ್ಲ ತಿನ್ನೊಂದಿಪ್ಪೋಡು ಒಂಜಿ ಫ್ರೂಟ್ಸ್ ಆವಾಡು ಎಂಚಿನನ್ಲ ತಿನ್ನೊಂದಿಪ್ಪೋಡು ದಾಲ ಆಪುಜಿ ಎಪ್ಪುಲು ತಿಂದರೆ ಬಲ್ಲಿ ಅನ್ಪೇರು ಬೊಕ್ಕ ಈ ಮುಸುಮಿ ಚಿತ್ತುಬೂಲಿ ಬೊಕ್ಕ ಅವೊಂಜಿ ಬೊಗೋರಿ ತಿಕ್ಕೊಂಡು ನಮ್ಮ
ಇಪ್ಪುಂಡು ನೆಟ್ ಒಲ್ಪಲ ಉಪ್ಪುಂಡು ತರಕಾರಿದ ಅಂಗಡಿಲೆಡ್ ಪೂರ ಫ್ರೂಟ್ಸ್ದ ಅಂಗಡಿ ಪೂರ ಉಪ್ಪುಂಡು ಅವು ಪೂರ ತಿನ್ನೋಲಿ ಅವು ನಮಕ್ ದಾಲ ಸುಗರ್ ಜಾಸ್ತಿ ಆಪುಜಿ ಬಚ್ಚಂಗಾಯಿ ತಿನ್ನೋಲಿ ಗಂಡಗಾಯಿ ತಿನ್ನೋಲಿ ಗಂಡಗಾಯಿ ಪಂಡ ಪಪ್ಪಾಯಿ ಅವುಲ ತಿನ್ನೋಲಿ ಅವು ಮಸ್ತ್ ಎಡ್ಡೆ ಪಪ್ಪಾಯಿ ಬೊಲ್ಪುಲಕ್ಕದ ಪಪ್ಪಾಯಿ ಖಾಲಿ ಬಂಜಿಗೆ ತಿಂದುಂಡು ಭಾರಿ ಎಡ್ಡೆಗೆ ಬಪ್ಪಂಗಾಯಿ ಅಂಚಾದ ಐನ್ಲ ಪೂರ ತಿನ್ನೋಲಿ ಬೊಕ್ಕ ಬೊಂಡದ ನೀರ್ಲ ಪರೋಲಿ ಬಲ್ಲಿ ಬನ್ಪೇರು ಡಾಕ್ಟ್ನಾಕ್ಲು ಬಲ್ಲಿ ಬನ್ಪೇರು ಅವು ಪೂರ ಪೊಕ್ಕಡೆ ಬೊಂಡದ ನೀರು ಬೊಕ್ಕ ಅವು ಬಾವೆ ಇತ್ತ ಅವು ಪೂರ ಪರೋಲಿ ನಮಕ್ ಯಾನ್ ಪರೊಂದುಲ್ಲ ಬೊಂಡಲ ಬರ್ಪೆ ఒక ಬಪ್ಪಂಗಾಯಿ ಹೆಚ್ಚೆ ತಿಂದುಂಡು ಎಡ್ಡೆ ಪೆರಂಗಲಕ್ಕಾಯಿ ತಿಂದುಂಡಲ್ಲ ಎಡ್ಡೆ ಅವು ನಮಕ್ ಕಫ ಪೆರಂಗಲಕ್ಕಾಯಿ ತಿಂದುಂಡು ಕಫ ಅಲ್ಲ ನಮಕ್ ಒಂದು ನೀರು ಹಾಪುಂಡು ಅವಲ ಎಡ್ಡೆ ಅಂಚಾದಿಪ್ಪುನಾಗ ತೂಲೆ ನಿಕುಲ ಟ್ರೈ ಮಲ್ಪುಲೆ ಬೊಕ್ಕ ಪ್ಲೀಸ್ ಹೆಂಗೆ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಹೆಂಗೆ ನಿಕ್ಲೆಗೆ ಇಂಚಿನಾಂಡಲ ಇತ್ತಾಂಡಲ ಬಾಗಿ ಅಂಡ ಕೇನಾರ ಎತ್ತನ್ನು ಕಮೆಂಟ್ ಮಲ್ಪುಲೆ ಎಂಕ್ ಬೇಜಾರ ಒಂದುಂಡು ದಯವಂಡ ಐನ ಆಜಿ ಸಾರ ಮುಟ್ಟ ಹೆಂಗೆ ಸಬ್ಸ್ಕ್ರೈಬರ್ ಆತೇರು ಎಂಕ್ ತೂಪುನ ಹಾಕಲು ಮಸ್ತ್ ಕಮ್ಮಿ ಇರ್ಲೇರು ಪ್ಲೀಸ್ ತೂಲೆ ಫಸ್ಟ್ ಒಂಜಿ ಲೈಕ್ ಕೊರ್ದು ವೀಡಿಯೋ ತೂಲೆ ಮಸ್ತ್ ದೊಂಬುಲ ಉಂಡು ಈ ದೊಂಬುಗು ಜೋಕ್ಲೇನು ಒಂಜಿ ಪಿದಾಯ ಐತಾರ್ದಾನಿ ಶನಿವಾರ ಮಧ್ಯಾಹ್ನದೊಕ್ಕ ಪೂರ ರಜೆ ಉಪ್ಪುಂಡು ಈ ದೊಂಬುಗು ಜೋಕ್ಲೇನು ಪಿದಾಯ ಹೆಚ್ಚ ಕಡಪ್ರೋಡ್ಚಾನು ಮುರಂದಲ ಒಂಜಿ ವೀಡಿಯೋಡ್ ಪಂದಿತ್ತೆ ದೊಂಬುಗೆ ಹೆಚ್ಚ ಜೋಕ್ಲೇನು ಪಿದಾಯ ಕಡಪ್ರೋಡ್ಚು ಬಂಡದು ಇಲ್ಲದೊಲ ಇಪ್ಪಾಡು ಫ್ಯಾನ್ ಪಾಡ್ದು ಟಿ ವಿ ತೂ ಒಂದಿತ್ತೆಡ್ಡಲ ಮಲ್ಲೆಜ್ಜಿ ಹೆಚ್ಚಾದ ಪಿದಾಯ ಕಡಪ್ರೋಡ್ಚಿ ಅಂಚಾದ ಪನೊಂದೊಲ್ಲ ಬೊಕ್ಕ ಅಕ್ಲೆಗ್ ಆಯ್ನಾತ್ ಅಲ್ಲೇ ಕೊಜಾಪು ಪೂರ ಕೊರ್ಲೆ ಆರ್ಟ್ ಪೂರ ಭಾರಿ ಎಡ್ಡೆ ನಮಲ ಪರ್ಂಡ ಎಡ್ಡೆ ಪ್ರಾಯದ ಅಕ್ಲೆಗೆಲ್ಲ ಪೂರ ಪರ್ಂಡ ಅಲ್ಲೇ ಕೊಜಪ್ ಪರ್ಂಡ ಎಡ್ಡೆ ಈ ಹಾರ್ಟ್ ಅಟ್ಯಾಕ್ ಆಪುನ ಪೂರ ಸಮಸ್ಯೆ ಪೂರ ನಮ್ಮ ಅಲ್ಲೇ ಕೊಜಪ್ಪು ಪರ್ಂಡ ಮಸ್ತ್ ನಮಕ್ ಒಂದು ಉಪಯೋಗ ಆಪುಂಡು ತೊಂದರೆ ಇಜ್ಜಿ ದಾಲ ಅಂದು ಆಪುಂಡು ಮಸ್ತ್ ದುಂಬು ಬೋದು ಬರ್ಪ ನಮ್ಮ ಅವು ಐತೆ ಒಂಜಿ ದೈಕಂಡಲ ಒಂಜಿ ತುಲೆ ಐತೆ ದೈಕ್ ನಮ್ಮ ಒಂಜಿ ಪೂವು ಓಡ್ಬಂಡದು ಗೊಬ್ಬರ ಅಂಬಿದ ನೀರು ಅವು ಪೂರ ಎಂಚ ಪಾಡುವನ ಅಂಚೆನೆ ನಮ್ಮ ಯಾರ್ಟಿಗಳು ಅಂಚೆನೆ ನಮ್ಮ ಖಾಲಿ ವನಸ್ಸು ಮಲ್ತದ್ದು ಈತೆ ಯಾವುಜಿ ಅಲ್ಲೇ ಕೊಜಪ್ಪು ಬೊಕ್ಕ ಫ್ರೂಟ್ಸು ಪೂರ ತಿನ್ನೊಂದಿಪ್ಪುಡು ಬೊಕ್ಕ ನೆಯ್ತ ಮಸ್ತ್ ನೆಯ್ಯಿ ಮಸ್ತ್ ಬಟರ್ ನಾಕಲ್ ತುಲಕಲ್ನ ಜಾತದಾಲ ಒಂದು ಪುದಾರ್ದೆತ್ತ ಎಂದಲ್ಲ ಬೇಜಾರು ಮಲ್ಪೋಚಿ ಅರ್ಲ ಅಕ್ಕಲ ತೂವೊಂದಿತ್ತಾಡ ದಾಂಡ ಅಕ್ಕಲ್ನ ಜಾತಿ ಬಂಡ ಭಾರಿ ಎಡ್ಡೆನೆ ದೇವೇರಿಗೆ ಅಕ್ಕಲೇನು ತೂಪುನು ಅಂಡ ದೇವೇರೇನು ತೂವಿಲಕ್ಕಾಗೆ ನಮ್ಮ ಅಕ್ಕಲು ಅಲ್ಲೇ ಕೊಜಪ್ಪು ಇಜ್ಜಂದು ಅಕ್ಲು ಅನಸ್ ಮಲ್ಪುಜೇರು ಬೊಕ್ಕ ರಡ್ನೆ ಅದ ಅಕ್ಲೆ ನೆಯ್ಯಿ ಬೋಡೆ ಅಕ್ಲೆಗೆ ಒಂಜಿ ಬಟ್ಟಲ್ದ ಒಂಜಿ ನಾಷ್ಟ ಮಲ್ಪುನಾಗಲ್ಲ ಅಕ್ಲೆಗೆ ಈ ಅಡ್ಡೆ ಪೂರ ತಿನ್ನಾಕ ಪರಿಟ್ ಒಂಚೂರು ನೆಯ್ಯಿ ಉಪ್ಪುಂಡು ಅವು ಪೂರ ನಮ್ಮನ ಆರ್ಟ್ ಪೂರ ಭಾರಿ ಎಡ್ಡೆ ನಮ್ಮನ್ನ ಅಕ್ಕಲ ಜಾತಿ ಮಸ್ತ್ ಅಕ್ಕಲು ಈ ಜೈನೇರ್ನ ಅಕ್ಕಲ ಆವಾಡ್ ಬಟ್ರನ ಅಕ್ಕಲ ಆವಾಡ್ ಕೋರಿ ಮೀನು ತಿನ್ನಂದು ಅಕ್ಕಲು ಮಸ್ತ್ ಅಲ್ಲೇ ಕೊಜಪ್ಪು ತಿನ್ಪೇರು ಬೊಕ್ಕ ನೆಯ್ಯಿ ಪೂರ ಹೆಚ್ಚ ತಿನ್ಪೇರು ತುಲೆ ನಮ್ಮ ಓಲ್ ಬೋಂಡಲ್ ದೊಂಬುಡು ಈ ಮೇಸ್ತಿರ್ನಕಲು ಪೂರ ದೊಂಬುಡು ಬೆನ್ಪುನಕ್ಲೆಗ್ ಈ ಹೆಚ್ಚ ಅಲ್ಲೇ ಕೊಜಪ್ಪು ಪೂರ ತಿನ್ನಂದು ಎತ್ತನಕ್ಲೇನು ತೂಲ ಅಕ್ಲೆಗ್ ಆರ್ಟ್ ಪೂರ ಹೆಚ್ಚ ಆರ್ಟ್ದ ಪ್ರಾಬ್ಲಮ್ ಹಾರ್ಟ್ ಅಟ್ಯಾಕ್ ಆಪುನ ಪೂರ ಸೀಕಾಕ್ಲೆ ಮಸ್ತ್ ಇಪ್ಪುಂಡು ಅಕ್ಲೆಗೆ ಹೆಚ್ಚಾದ ಬರ್ಪುಂಡು ದೊಂಬುಡು ಬೆನ್ಪೇರು ತುಲೆ ಬೊಕ್ಕ ಈ ಬೀಡಿ ಕಟ್ಟುನಕ್ಲೆ ಪೂರ ಬೊಕ್ಕ ಈ ಜೈನೇರು ಬಟರ್ನಾಕ್ಲು ಪೂರ ಬೀಡಿ ಪೂರ ಕಟ್ಟುನು ಕಮ್ಮಿ ಅಕ್ಲು ಅಂಚ ಅಕ್ಲೆಲ್ಲ ತೋಟ ಪೂರ ಅಕ್ಲೆಗ್ ಇಪ್ಪುಂಡು ಅಕ್ಲೆ ಮಸ್ತ್ ಅಂಚ ಪೆತ್ತೊಲ್ಲ ಹೆಚ್ಚ ಸಾಂಕುವೆರ್ ಅಕ್ಕಲು ಅಂಚಾದ ಅಕ್ಲ ಅಲ್ಲೇ ಕೊಜಪ್ಪು ಪೇರು ಪೂರ ಪರೊಂದೆಪ್ಪೇರು ಜೋಕ್ಲೆಲ ಅಂಚೆನೆ ಪೇರು ಕೊರ್ಲೆ ಅಲ್ಲೇ ಕೊಜಪ್ಪು ಕೊರ್ಲೆ ಸಮಸ್ಯೆ ದಾಲ ಬರ್ಪುಜಿ ಅಂಚೆನೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಶೇರ್ ಮಲ್ಪುಲೆ ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಮಾತೆರ್ಲ ಎಂಕ್ ಫುಲ್ಲು ಸಪೋರ್ಟ್ ಮಲ್ಪುಲೆ ನಿಕ್ಲಿನ ಸಪೋರ್ಟ್ ಮುಖ್ಯ ಎಂಕ್ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆ ನಾನು ಬುರ್ದು ಪಾಡ ಇருந்து ಎನ್ನೊಂದುಲ್ಲೆ ಯಾನ್ ಅಂಚೆನೆ ಲೈಕ್ ಕೂಡ ಮಲ್ಪುಲೆ ಮಸ್ತ್ ಲೈಕ್ ಮಲ್ಪುಲೆ ಲೈಕ್ಲ ಕಮ್ಮಿ ಆಪುಂಡು ಬೊಕ್ಕ ಒಂಜೊಂಜಿ ವೀಡಿಯೋ ಹೊರರ ಯಾನ್ ಪಾಡ್ನೆ ವೀಡಿಯೋ ಹೆಚ್ಚಾದ ಪೋಪುಂಡು ಒಂಜಿ 2-3 ಸಾರನ 5 ಸಾರ 16-20 ಸಾರ ಪೋತುನಲ ಉಂಡು ಒಂಜೊಂಜಿ ವೀಡಿಯೋ ಪಾಡ್ನ 200-300 ಪೋಪುಜಿ ಬೇಜಾರು ಆಪುಂಡು ಮಸ್ತ್ ಎಂಗ್ ನಿಕ್ಲ ಸಪೋರ್ಟ್ ಮುಖ್ಯ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಬಾಯ್ ಫ್ರೆಂಡ್ಸ್.